Hi guys, welcome back to my YouTube channel. So ಇನ್ನಿಟ್ಟ vlog ಅದಲ್ಲ ಡೈಲಿ ರೂಟೀನ್ ವಿತ್ ಮೈ ಸನ್ ಮೊದಲೊಟ್ಟಿಗೆ ಡೈಲಿ ರೂಟೀನ್ ಎಂಜಾಯ್ ಮಾಡ್ತಾರೆ ಆನ ರೂಟೀನ್ ಎಂಜಾಯ್ ಕಾಣ್ತದೆ ಆನ ರೂಟೀನ್ ಡೈಲಿ ರೂಟೀನ್ ಪ್ರತಿದಿನ ಡೈಲಿ ರೂಟೀನ್ ಎಂಜಾಯ್ ಮಾಡ್ತಿದ್ದ ಸೊ ಇತ್ತಲ್ಲ ಸರ್ಕಸ್ತಲ್ಲಿ ಆಯನ ಹೋದು ಕುಲ್ದಿ ಬೆಡ್ದಲ್ಲಿ ಇರ್ತಾರೆ ಲೂಟಿ ಮುಂಚಿನ ಲೂಟಿ ಮಾಡ್ತೀವಿ ಸೊ ದಾದ ಪಂಡ ಎಣ್ಣೆ ಮುಕ್ಕಾಲನಗಳಕ್ಕಿ ಇಟ್ಟು ಒಂಬ ಇರುವಾಗ ನನ್ನಲ್ಲ ಬೋಂಡೆ ಸೊ ಇಟ್ಟೆನ ತುಳಿ ಕುಲು ಒಂದಿ ಹಾಯ್ ಮಾಡ್ಪ್ಲೆ ಕೊರ್ಪ್ಯಾನ್ ಬಾಲ್ ಓಡು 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 ಆತೆಪ್ಪುನು ಬೋಡಾ ಬಾಲ್ ಬೋಡಾ ಬಾಲ್ ಬೋಡಾ ಬೋಡಾ ಬಾಲ್ ಬಾಲ್ ಬೋಲು అంటే అవులు పడిన ఇంక తోచుని ಸೊ ಇತ್ತೆ ఆయన ಪ್ಯಾಂಪಸ್ ತೆಪ್ಪರೆಲ್ಲ ಬಿಡ್ತಿದ್ವಿ ఆయన ಚಿಚ್ಚಿ ಇಂದು ಮಾಡ್ತದೆ ವಿಕ್ಟ್ರಿ ಹಾಕ್ದಿ ಪೋಯಿ ಓಡಿపోతుంది బాల్ బెడ్ దడికిపోతుంది బాల్ బెడ్ దడికిపోతుంది కళ్ళే మూలుతుంది అడ్డపోతుంది ఓడిపోతుంది ఎప్పుడే ಸೊ ಒಂದು ನಿಮಿಷ ತಿಕ್ಕಣಿ ಅದೇ ಪೋಲಿ ಮಾರಾಯ ಸೊ ಇತ್ತೆ ದಾದ ಪಂಡ పెందు పోవాలనికి ఏను చెత్త ఆయన గుంపున నెట్టు సో ఆయన ಬ್ರಷ್ ಮಾಡ್ತಾ ಬರೋದು ಲೇಟ್ ಆಗಿ ಬ್ರಷ್ ಹಾಕಿಸಿ ಆಗಿಟ್ಟೆ ಬೇಟೆ ಅದು ಕೊಟ್ಬಿಟ್ಟು ತುಪ್ಪಿರಿ ತಿಂದಿದ್ದೆ ಇನ್ನು ಪೇರಿಗೆ ಬಿಸ್ಕೆಟ್ ಪಾರ್ದು ಕೊರ್ಕಂಡು ಅಂಜು ದಿನ ಬೇಕಾರೆ ಎಲ್ಲೇ ಬೇಟೆ ಕೊಡ್ಪಾರ ಓ ಸೊ ಆಯ್ಸ ಮೈಟಿಲ್ಲ ಸೊ ಇತ್ತಾಗ ಯಾರನ್ನ ಬ್ರಷ್ ಮಾಡ್ಬಾರಿ ಪೋಪೆ ಟೈಮ್ ಲ್ಯಾಬ್ಸ್ ಇದು ಪೋಪೆ ಪೇಪರ್ ಅದು ಗೊತ್ತಾಪು ಮೂಲು ದಾದಿ ಹಾಯ್ ಮಾಡ್ಪ್ಲೆ ಒಂಜಿ ಹಾಯ್ ಮಾಡ್ಪ್ಲೆ ಅತ್ತ ಏಯ್ ಹೋಗಿದಿಲ್ಲ ಅಛೇ ಅಛೇ ಒಂದು ಕೋಲ್ಡ್ ಪಡ್ಯಾರ ಬಿಟ್ಟು ಬೋದಿ ಜಾತ್ರೆ ಸೊ ಅಂಥದ್ದು ಕನಕಿ 100 rupees ಓನ್ಲಿ 100 rupees ಮಕ್ಕೊಂದು ಚೆಂಡೆ 130 rupees ಅನ್ನ 130 140 ಅದಾನ ಸೊ పాత ఆయన డే రొటీన్ ఏం చెప్పడం తింటాలి ఆయన తిండి తింటారు బొక్క మేపావని లేట్ అయిపోయిన సో బొక్క కుంటారు దరిపోయి రెండు ఆయనతో పోతాను అవులు దాదాపు అనిపిస్తుంది ఓకేనా ತೂಪಿನ ಗೈಸ್ దాని సౌండ్ ఇచ్చి సౌండ్ లెస్ బట్ నేను టైం ల్యాబ్స్ ఎత్తిని బిన్న దాన్ని సౌండ్ ఇచ్చి నువ్వు బొట్టు కదా ತೂನಾಗೆ ದಾದ ಮೇ ಮಿತ್ತದ್ದೆ ನಾನು ಟೈಮ್ ಲ್ಯಾಬ್ಸ್ ಹಿಡ್ದು ಈ ರೀತಿನ ಮೊಬೈಲ್ ಎತ್ತದ ಅಡ್ಡ ಪಾಡ್ದು ಕುಲ್ದೆ ನಾನು ಬೊಕ್ಕ ಓಲುಂಡು ದೀಪಿನಿ ಮೊಬೈಲ್ ಪಲ್ಲೆಗೆ ಓಲ್ದಿಂದೆಲ್ಲ ಆಗ್ಬಿಡ್ಪುಜಿ ನನ್ನ ಈ ನೆತ್ತ ಮಿತ್ತು ದೀವುಡ ಅಂದು ನೆತ್ತ ಮಿತ್ತು ದೀಪಿನ ಕಿತ್ತಪತ್ತು ಒಂಜಿರ ಅಡ್ಡ ಅವೇನು ಅಂಚೆನ ಪಾಡ್ದೆ ಇಂಚೆ ಕಿತ್ತಾಪಟ್ಟಿ ಮಾಡ್ತಿದ್ವಿ ಪೂರ ಎಟ್ಟ ಒಂದು ಪೂರ ಕಲ್ತಾಯಿ ಬೊಕ್ಕ ಎತ್ತ ಬೆಡ್ದ ಮಿತ್ತು ಪೋಯರ್ ಕಲ್ತದೆ ಚಾರ್ದ ಮಿತ್ತು ಪೋಯರ್ ಕಲ್ತದೆ ಹೌದಾದಿ ಪೋಯಲ್ ಚಿಚಿದೆ ಬರ್ಕ ಪೈ ಕೂಲ್ಲ ಪಾಡ ಸೊ ಯಾರು ಬ್ರಷ್ ಪೂರ ಮಲ್ತು ಬರ್ತಾ ಇಲ್ಲ ಬರ್ಪುನಕ್ಕೆ ಜತ
ಅವು ಕೋಡೆ ಇಂಕ್ಲು ನಿಕ್ಬೋದಿತ್ತ ಬಂದ ಲೇಟ್ ಆತನ ಮೇಲೆ ಜಪ್ಪನಾಗೆಲ್ಲ ಲೇಟ್ ಆತನ ಯಾನ್ ಜಪ್ಪನಾಗ ಒಂಜಾರ ಆತನ ಬೊಕೋಡೆಗೆ ನಿದ್ರೆ ಬರುಂಟು ಗಟ್ಟಿ ಚೋಚ ಸೊ ಅಂಚ ಬೆಳಗ್ಗೆ ಕಾರಣದ ವೀಡಿಯೋ ಮಲ್ಪರ ಆಯ್ತು ಸೊ ಇತ್ತೆ ಮಲ್ತಂದಿಲ್ಲ ವೀಡಿಯೋ ತುಲಿ ಟ್ರೈ ಮಾಡ್ಬೋದು ನಾಯಿಗೆ ಬಾಲಿಗೆ ಏನು ಪ್ಯಾಂಪರ್ಸ್ ಬರೋದಿತ್ತು ಬಟ್ ಅವು ಕೊರ್ದು ಬೊಕ್ಕದಿತ್ತು ಕೈಯಲ್ಲಿ ಬಡಿತಾರೆ ಸೊ ನನ್ನ ಕುಂಟಾರ್ದರೆ ಪಿದಾಂಡ್ಗ ಬಂದನಾಗ ಅತ್ತಿಗೆಲ್ಲ ಅಣ್ಣೆಲ್ಲ ಬತ್ತೀರು ಸೊ ಅಕ್ಲೊಂಟಿಗೆ ಒಂತೆ ಪೊರ್ತು ಕುಲ್ದು ಪಾತೆರ್ದ ಅಕ್ಲು ಹೋದಾಯ್ ಬೊಕ್ಕ ಯಾನು ಬೊಕ್ಕ ಬಾಲ್ಯನೆ ತಂಪುದು ಕುಂಟಾರ್ದರೆ ಪೋಯೆ ಬೊಕ್ಕ ದೊಡ್ಡ ಬಾಲ್ಯನೆ ತಂಪು ಏರುಲ್ಲಾಯಿ ಐತೆ ಕುಂಟಾರ್ಗದ್ ಬತ್ತಾಂಡ್ ಏತ್ ಗಂಟೆ ಅಂಡ್ ಪದ್ರಾಡ್ ಅರೆ ಆದಿತ್ತಂಡ್ ಪದ್ರಾಡ್ ಕಾಲ್ ಮುಟ್ಟ ಆದಿತ್ತಂಡ್ ಕುಂಟಾರ್ದ್ ಬನ್ನಾಗ ಸೊ ಬೇನ್ ದೊಡ್ಡಲೆ ತೊಂಪು ಏರು ತೂಯರದ ವೀಡಿಯೋಡು ದೊಡ್ಡಲೆ ತೊಂಪುದು ಚಿನಿನೊಟ್ಟಿಗೆ ಗೊಬ್ಬ ಇರ್ದೆ ಪಂಡ ಅಲ್ಲಿ ಬುಲ್ತೊಂದಿತ್ತಲ್ಲ ಸೊ ಅಕ್ರ ಒಟ್ಟಿಗೆ ಇತ್ತನಂತೆ ಗೊಬ್ಬೊಂದುಪ್ಪೇರು ಬೊಕ್ಕ ಬೊಕ್ಕ ಕೋನ್ಮೇರು ಹೌದು ಏರಾಂಡಲ ಒಂಜಿ ಜನ ಬೋರ್ಡ್ ಆಪುನಕ್ಲೆ ರಡ್ಡ್ ಜನ ತೂಂಡ್ರೆ ಬೊಕ ಒರಿಯನೊರಿ ಬುಡ್ದುಪ್ಪುಜೆರ್ ಪಂಡ ಆಯೆ ಇತ್ತಿಜೆಂಡ್ ಪಿದೈ ಪೋದಿತ್ತ ನಾಲ್ಕೇನೋ ದುಪ್ಪಲ್ ಬೊಕ ಆಲ್ ಇತ್ತಿಜಿಂಡ ಬೇಕೇನುಜಿ ಪಂಡ ಕೇನ್ರ ಗೊತ್ತಾಪುಜಾತ ಆಂಡ ಐಗ್ ಉರು ಫೀಲ್ ಆಪುಂಡು ಆಲೊಂಜಿ ಇತ್ತೆ ನನ ನೆಕ್ಸ್ಟ್ ಆಲ ಅಜ್ಜಿಲಡ್ ಪೋಪಾಲ್ ಸೊ ಅಪಗ ಮಿಗ್ ನನ ಇತ್ತೆ ಉರು ಆಪುಂಡು ಅಂಚ ಆಂಡ ಬೊಕ ಗೊಬ್ಬುದು ನೂಕೊಂಡುವೆರ್ ಅವು ಒಡಿಗೆ ಆಪುಂಡು ಸೊ ಅಂಚ ದೊಡ್ಡ ಬೊಕ್ಕಲೆ ತುಂಪುವೆರ್ ಐಕ್ ಬೊಕ ಯಾನ್ ಅಡಿಗೆ ಸ್ಟಾಪ್ ಮಲ್ತೆ ಸೊ ಬೊಕ ಗೊಬ್ಬೊಂದಿತ್ತೆರ್ ದೊಡ್ಡ ಇತ್ತೆರ್ ಅಕ್ಲ ರಡ್ಡ್ ಜನತ ಕೈತಲ್ ಯಾನ್ ಬೊಕ ಕುಂಟು ಪೂರ ಆಜಿ ಹಿಡ್ದ್ ಬನ್ನಗ ಪದ್ರಾಡ್ ಮುಕ್ಕಾಲ್ ಒಂಜಿ ಗಂಟೆ ಆದಿತ್ತಂಡ್ ಸೊ ಆಯ್ ಬೊಕ ಗೊಬ್ಬುದು ದುಂಬು ಗೊಬ್ಬೊಂದು ಕುಲ್ಲಿನತ್ತ ಯಾನು ಕುಂಟರ್ದರಲತ್ ಬುಡ್ದು ಬರ್ರಲತ್ ಅಂಚ ಆದಿತ್ತಂಡ್ ಸೊ ಐಕ್ ಅದ್ ಬೊಕ ಏನ ದೊಡ್ಡ ನಲ್ಪನೆ ಗೊಬ್ಬ ಬುಡೊಂತೆ ಬೊಕ ಮೂಲೊಂತೆ ಗೊಬ್ಬೊಂದಿತ್ತಿ ದೊಡ್ಡನೊಟ್ಟಿಗೆ ಸೊ ಬೊಕ್ಕ ಆಯ್ಗ್ ಜೋರ್ ನಿದ್ರೆ ಬರೊಂದುಂಡೆ ಪಂಡ ಕಾಂಡೆ ಮೀದ್ ಜೆಪ್ಪುನಾಯೆ ಪಂಡ ಲೇಟ್ ಲಕ್ಕಂಡ ಒಂಜಿ ಲೇಟ್ ಆಪುಂಡು ಮಧ್ಯಾಹ್ನ ಜೆಪ್ಪುವೆ ಆಯ್ ಲಕ್ಕನಾಗಿನಿ ಎನ್ನ್ ಮರ ಆತುಂಡು ಎನ್ಮ ಮುಕ್ಕಾಲ್ ಆತುಂಡು ಸೊ ಅಂಚ ದಾಯಗ್ ಸುಸ್ತಾಂಡತ ಗೊಬ್ಬುದು ಅಂಚ ಜೋರ್ ನಿದ್ರೆ ಬರ್ತಂಡ ಜೆಪ್ಪಾಯೆ ಕುಂಟು ಪೂರ ಜಾಸ್ತಿ ಇತ್ತಿನಾನ ಏನು ಪಂಡ ಕುಂಟಾರ್ದರ್ ಇಪ್ಪುನಾನ ಏನು ಪಗೆಲ್ಡ್ ಕೆಲವು ಲೇಟ್ ಆಂಡ ಏನು ಮೀಪಾವುಜಿ ಬಯ್ಯಡ್ ಮೀಪಾವು ನಾನು ಬೆಚ್ಚನೆ ಎರ್ಡ್ ತರೆಕ್ ಮೀಪಾವುಜಿ ಮೈಕ್ ಮಾತ್ರ ಸೊ ಅಂಚ ಅದಿತ್ತೆ ಇತ್ತೆ ಜೆತ್ತೆ ಇತ್ತೆ ಒಂಜಿ ರೂ ಆಂಡ್ ಇತ್ತೆ ಒನಸದ ಟೈಮ್ ಜೆತ್ತೆ ಕೋಡೆ ಆಂಡಲ ಮೀಪಾದ್ ಒನಸಾದ್ ಜೆತ್ತುದೆ ಸೊ ಬಟ್ ಇತ್ತೆ ಇನ್ನಿ ಆಯ್ಜೆ ಜೆಪ್ಪರ್ ಜೋರು ನಿದ್ರೆ ಬರ್ತಂಡ ಇತ್ತೆ ನನ ಲಕ್ಕುನೆ ಒಂಜಿ ರಡ್ಡರೆ ಮೂಜಿ ಗಂಟೆನ ಆಪುವೆ ಅಂಚಾದ್ ಆಯ್ನ ತಿಂಡಿ ಕೊರ್ಪುನ ಯಾನ್ ಆಯಗ್ ದಾದ ಪಂಡ ಬಚ್ಚಂಗಾಯಿ ಕನರ್ ಪಂಡ ಕೋಡೆ ಕೊರ್ದಿತ್ತೆರ್ ಚಂದ್ರನ ರೂಪೇಶ್ ಅಣ್ಣನ ಪಪ್ಪ ಸೊ ಯಾನ್ ಅವೆನ್ ಕಟ್ ಮಲ್ತುದು ಆಯ್ ಇಂಚ ತಿನ್ಪುಜಾತ ಆಯ್ಕ್ ಜ್ಯೂಸ್ ಮಲ್ತುದು ಆಂಡಲ ಕೊರ್ಕ ಪಂದ್ ಎನ್ನೆನೆ ಆಯ್ಗ್ ಜೋರ್ ನಿದ್ರೆಡ್ ಆಯ್ ಜೆತ್ತೆ ಯಾನ್ ಕಟ್ ಮಲ್ತ್ ದೀತೆ ಇತ್ತೆ ನನ ಆಯ್ಲ್ ಅಕ್ಕಿ ಬೊಕ್ಕ ಒನಸ್ ಕೊರೊಡು ಐಡ್ ಬೊಕ್ಕ ಅವೆನ್ ಕೊರೊಡು ಬೊಕ್ಕ ತುಕ ಆಯ್ಲ್ ಅಕ್ಕಿ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಇತ್ತೆ ಜೆತ್ತಿನ ಬಾಲೆನ್ ಬೊರ್ಚಿ ದಶ್ಪಾವನಿಂದ್ ಸೊ ಬೊಕ್ಕ ತುಕ ಏತ್ ಗಂಟೆಲ ಅಕ್ವೆಂದು ಯಾನ್ ಬೊಕ್ಕ ಪನ್ಪೆ ಇತ್ತೆ ಒಂಜೀರು ವಾಂಡ್ ಟೈಮ್ ಬೊಕ್ಕ ಒಂಜೀರು ವಾಂಡ್ ಟೈಮ್ ತುಲೆ ತುಲೆ ಟೈಮ್ ಒಂಜೀರು ವಾಂಡ್ ಸೊ ಬೊಕ್ಕ ಲಕ್ಕಿ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಬಯ್ಯ ಮುಜಿ ಕಾಲನಗ ಲಕ್ಕಿ ಲಕ್ಕದಾದು ಒನಸ್ ಕೊರಿ ಒಂತೆ ಮಲ್ತೆ ಒನಸ್ ಬೊಕ ಮಲ್ತಿಜೆ ಒಂತೆ ಒನಸ್ ಮಲ್ಪುನೆ ಅಂಚ ದಾದ ಪೋಂಡಲ ಸರಿ ತಿನ್ಪುಜೆ ಬೊಕ ಆಯನ ಗೊಬ್ಬುನ ಪೂರ ಜಾಸ್ತಿ ಇಪ್ಪುಡು ಬೊಕ ಬಯ್ಯಾನಗ ತೆತ್ತಿ ಕೊರಿಯಾನ ಒಂಜಿ ರಡ್ಡ್ ತೆತ್ತಿ ತಿನ್ಪೆ ಅಂಚಾದ್ ಬೊಕ ತೆತ್ತಿ ಕೊರಿಯಾನ ಆನೆ
ಮತ್ತಿತ್ತು ಪನ್ನೆಗೆ ಪನ್ನೆ ಬೊಕ್ಕ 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 ಬತ್ತೆ ತಾನೆ ಕೂಲೆ ಗಾಯ್ಸ್ ಸ್ಟಿಕ್ಕರ್ ಜೊತೆನೆ ಚಿಕ್ಕಲೆ ಸ್ಟಿಕ್ಕರ್ ಚೀ ಒಯ್ತು ಬನ್ನಿರ ಸೊ 5 ಗಂಟೆಗೆ ಪಂಡ 3 ಗಂಟೆಲಕ್ಕೆ ಮಸ್ತ್ ಆಯ್ ಪಂಡ ಅದು ಸುಸ್ತಾಂಡೆ ಜಪ್ಪಿದೆ ಪಂಡ ದುಂಬುರು ತಿನ್ಸರ ಅಭ್ಯಾಸ ಪಂಡ ಕಾಂಡೆ ನೀರು ಜಪ್ಪಿನ ಬೊಕ್ಕ ಬಯ್ಯ ಜಪ್ಪಿನ ಬೊಕ್ಕ ನೈಟ್ ಜಪ್ಪಿನ ಅಂತ ಅದನ್ನ ಸ್ಕೆಡ್ಯೂಲ್ ಅಂಚಿನ ಮಂದಿ ಇದ್ದಿರ್ತೀನಿ ಅಂಚನೆ ಜಪ್ಪುಡಾಂಡ ಜಪ್ಪಿದ್ದ ಅಂಚಿನ ಚೊರೆ ಮಾಡ್ತಾರೆ ಅದಕ್ಕೋಸ್ಕರ ಬೊಕ್ಕ ಜೆತ್ತದ ಲಕ್ದಾಯ ಬೊಕ್ಕ ಯಾನ ಏನು ದೊಡ್ಡ ನಮ್ದು ಅಂತಾದ್ರು ರಫ್ ಆಗ್ತದೆ ಕೈಕಂಬ ಅಂತ ಹೋದ್ ಬರ್ತೀವಿ ಓಲ್ ತಿಕ್ಕ ಒಂದು ಸ್ಟಿಕ್ಕರ್ ಅಂಚೆ ಬೊಕ್ಕ ಕೈ ಕಂಬ ಹೋದ್ ಬರ್ತದೆ ಇದು ಮೂಜರಕ್ಕೆ ಪೋತೆ ಮೂಜಿ ಮುಕ್ಕಾಲನೇ ಇದೆ ಅವತ್ತೆ ಫುಲ್ ಇತ್ತೆ ಅಪ್ಡೇಟ್ ಆತ ಬರೋಡ ಬ್ಯಾಂಕ್ಗೆ ಹೋಗಿತ್ತೆ ನಾನು ಫುಲ್ ಅಪ್ಡೇಟ್ ಆತ ನಾನು ಬೇಗ ಅದು ಬರ್ತಾನ ಬೊಕ್ಕದಾದ ಬೊಕ್ಕವೇ ಆಗೊಂತೆ ಎಗ್ ಬೇಯರದಿ ಇದು ಕೊರ್ನ್ಯಾಗ ಜೋರು ಬಡ್ಡ ಆಗ್ತಾನೆ ಇತ್ತ 5:45 ಇತ್ತೆ ಕೊರ್ನಿ ಮತ್ತೆ ಫ್ರೈಡ್ ರೈಸ್ ಮಾಡ್ಬಾರಂಡು ಸೊ ತೂಕೆ ಚಾಪು ಒಂದು ಫಸ್ಟ್ ಟ್ರೈ ಆಯ್ತು ಸೆಕೆಂಡ್ ಟ್ರೈ ಆ್ಯಂಡ್ ಸಾಸ್ ಪೂರ ಯೂಸ್ ಮಾಡ್ಬೋದು ಎಂಚಾದು ತಿಳಿಯುದು ಅಂದೆ ನಾನು ದಾದನ್ನು ಬಾಸ್ ಹಿಡ್ಕೊಂಡೊಂದಿಲ್ಲಿ ದಾದಿ ಏರು ಬಾದೇನಿ ಈ ಬುಲ್ತಿಂದ ಅದಕ್ಕೆ ಬುಲ್ತಿಂದಾಯ್ ಏರು ಅಕ್ಕದಾನೆ ಮಾಡ್ತೀನಿ ಅಂದೆ ಓ ದಾದಾಯಿ ಅಂದೆ ಟಪ್ಪ ಕೊರಿಯರೇ ಎಂದೆ ಎರಡು ಅಂತೀನಿ ಅಂದೆ ದಾಲ್ ಅರ್ಥ ಆಗ್ಬಿಟ್ಟು ಪಕ್ಕಡೆ ಅಂದೆ ಕೆಲವು ಅರ್ಥ ಆಗ್ಬಿಡು ನಾನು ಎಕ್ಸ್ಪ್ಲೈನ್ ಮಾಡ್ಬೋಣ ಕೆಲವು ಗೊತ್ತಾಗ್ಬಿಟ್ಟು ಈಗ ಅಂದೆ ಬಂಡ ಖುಷಿ ಆಗ್ಬಿಟ್ಟು ಅಮ್ಮ ಏನಡ ಪಾತಿ ಸೊ ಐತೆ ನಾನು ಐತೆ ಫ್ರೈಡ್ ರೈಸ್ ಮಾಡ್ತದೆ ವಾ ಅಂದೆ ಶೆಕ್ಕು ಅಂದೆ ಜೋರ್ನಿ ಅಂದೆ ಬಂಗಾರಿ ಅಂದೆ ಜೋಜ ಇದಾದ ತಕದಿಮಿ ಮಪ್ಪು ನೀರು ಅಂದೆ ಅಂದೆ ಬಂಗಾರು ಅಂದೆ ಮಾಡ್ಲಿ ಐಟೆ ಬೂರ್ನಿ ಡಮ್ಮ ಬೂರ್ನಿ ಇದುವೇ ಡಮ್ಮ ಬೂರ್ನಿ ಬಂಗಾರಿ ಶುಭ ವ್ಲಾಗ್ ಕಂಟಿನ್ಯೂ ಗೈಸ್ ಎಂಗ್ಲಿತ್ತೆ ಬಾಲಿಗೆ ಡ್ರೆಸ್ ಎಲ್ಲ ಯುಗಾದಿ ಆಯ್ತಾ ಅಂಥದ್ದು ಡ್ರೆಸ್ ತೊಂದ್ರೆ ಬೈದ ತೊಂದ ಆಡ ಆಲ್ರೆಡಿ ತೆಂಕಿ ಕಾಡು ಕುಲ್ದ ಈಗ ಐಸ್ ಕ್ರೀಮ್ ಕಂಡು ಪತ್ತಿರು ಪತಿತ್ತು ಹೆಂಗೆ ಡ್ರೆಸ್ ಇಜ್ಜಿ ಹೆಂಗಿಜ್ಜಿ ಇರಾಗಲಿ ಕೊಳ್ಳಂಗಿ ರಂಗಿ ಪತ್ತಿತ್ತಿಗೆ ಬೊಕ್ಕೊಂಜಿ ವೈಟ್ ಇದಾವೆ ಬೊಕ್ಕ ಎಲ್ಲೆಡೆ ಪೋದು ತೆಪ್ಪಾಗ ಬೊಕ್ಕೊಂಜಿ ಬ್ಯಾಗಿ ಪ್ಯಾಂಟ್ ಆಗಿ ಒಂದು ಗ್ರೀನ್ ಒಂಥರ ಮೆಹಂದಿ ಕಲರ್ ಟೈಪ್ ಕೊಡು ಅಪ್ಪು ಹೆಂಗಿಜ್ಜಿ ನಿಕ್ಕಂಗಿ ಹೆಂಗಂಗಿ ಪಾಪು ಹೆಂಗಿಜ್ಜಿ ಈ ತಲೆಪು ಹೆಂಗಿಜ್ಜಿ ಹೆಂಗಂಗಿ ಪೊಳ್ಳಂಗಿ ಪೊಳ್ಳಂಗಿ ತಲಿಪಿ ಹೆಂಗೆ ಆಲ್ರೆಡಿ ಮೊಬೈಲ್ ತೊಂದ್ರೆ ನಾ ತಾಸ ಈ ಕದ್ದು ಅಂದಾಲದೆ ತೊಂದ್ರೆ ಪೋತಚ್ಚಿ ಜೀನ್ಸ್ ತಂದು ಗಂಧ ಅನ್ಬೇಕ ಬರ್ಚಿ ನೆಕ್ಸ್ಟ್ ಟೈಮ್ ಪಂಡಲ್ ದೆಪ್ಪು ಗಂದು
ಡ್ರೆಸ್ ಬುಕ್ ಆಲ್ರೆಡಿ ಪೆರ್ರದ ಜಾತ್ರೆಡ್ಲ ಸಸಿತ್ಲದ ಬ್ರಹ್ಮಕಲಶದ ಟೈಮ್ ಉಡವಳು ಮುರಣಿದಿರ್ತಂದೆ ಸೊ ಅವೇ ಉಂಡು ಡ್ರೆಸ್. ಸೊ ಐಕದು ಎಂದಲ್ಲದ ಬುಕ್ ಪೆರ್ರದ ಜಾತ್ರೆಗೆ ಅಂತ ಇಂಚಿನಂದು ಡ್ರೆಸ್ ದೆತ್ತೊಂಡೆ, ಡ್ರೆಸ್ ಪಾಕದೆತ್ತೊಂಡೆ ಬೊಕ ಡ್ರೆಸ್ ಬೊರ್ಚಿಂದಾಂಡೆ ಜೀನ್ಸ್ ಬೋಡಿತ್ತನ ಸದ್ಯಕ್ಕೆ ಬೊರ್ಚಿಂದಾಂಡೆ ಬಜೆಟ್ ಕಮ್ಮಿ ಉಂಟು ಈಗ ಬೇಗದೆತ್ತೊಂಡೆ ಬೊಕ ಎಲ್ಲ ಜಾತ್ರೆ ಪೋಪೇರು ಜಾತ್ರೆ ದಾದಂಡಲ ಕನ್ನಡತ್ತ ಇಂಕ ಪೋಪಿನ ಪರಿಸ್ಥಿತಿ ಇಜ್ಜಿ ದೇವಿರು ಇಂಕೊಂಜಿ ಯುಗದಿಲ್ಲ ಸೆಲೆಬ್ರೇಷನ್ ಮಾಡ್ತಾರೆ ಬುಜ್ಜಿ ತಿಂಗೊಳ್ದು ಗೊತ್ತುಂಡತ್ತ ಲೇಡೀಸ್ ಪ್ರಾಬ್ಲಮ್. ಸೊ ಅಂಚದು ಇನಿ ಅವಡ ಎಲ್ಲೇ ಯುಗಾದಿ ಪರ್ಬ ಇನಿ ಆಯ ಅಣ್ಣ ಮಲ್ಲೆಜ್ಜಿ ಕೋಇನ್ಸಿಡೆಂಟ್ ದಾದ ಪಂಡ ಓ ಬತ್ತೀರಪ್ಪ ಬತ್ತೀರಿ ದಾದ ಪಂಡ ಫಸ್ಟ್ ಟೈಮ್ ನಾನು ಮೆಚ್ಯೂರ್ ಆಯ್ತೀನಿ ಯುಗಾದಿದ ಟೈಮ್ಡು ಕೆಲವು ಸ್ಟೋರಿ ನಾವು ಇಲ್ಲಡಿಪುದು ಬಂತ ಏನ ಕಂಡನಿ ಬರ್ತೀರಿ ಡಿ ಮಿಂಡದ ಯಾ ಪಂಡ ಎಂಕಿಜ್ಜಿ ಡ್ರೆಸ್ ಉಂದು ಮೆತಲಿ ಪುನಿ ಪಂಡ ಎಂಕಿಜ್ಜಿ ಡ್ರೆಸ್ ಉಂದು ಅದೆಲಿ ಪುಂದುಲೆಗೆ ಅಲ್ಲೇ ಯಾನು ಬಾಲ್ಯದ ಡೈಲಿ ರುಟೀನ್ ಮಲ್ಪೊಡು ಓದ್ತೀನಿ ಮಲ್ಪತ್ತಲ್ಲ ಬಟ್ ಓ ಆಯ್ಜಿ ವ್ಲಾಗ್ ಬೇತನೇ ಎಪಿಸೋಡ್ ಲಕ್ಕ ಪೋದುಂಡು ಡೈಲಿ ವ್ಲಾಗ್ ಲಕ್ಕ ಅಂಡು ಡೈಲಿ ರುಟೀನ್ ಬಾಲ್ಯದ ಅಂದಾಯ್ಚಿ. ಸೊ ಇಲ್ಲ ಎಗ್ ರೈಸ್ ಮಲ್ತದೆ ಸೊ ಅವೇನೇ ಅಂತ ತಿಂದೆ ಕಡೆ ವೀಡಿಯೋ ಮಲ್ಪರ ಆಯ್ಜಿ. ಸೊ ನನ್ನ ಎತ್ತೆ ಪೋದು ಟೊಮೆಟೊ ಸಾರು ಮಲ್ಪೊಡು ಬೊಕ ಬೆನ್ನು ಬುಷ ಮೇಪಾಡು ಬೆನ್ನು ಬುಷ ಮೇಪಾದ ಆಮ್ ಕೊರ್ರಡು ತಿಳಿಬಿಂತಿಲಿ ಆಮ್ ಕೊರ್ದು ಬೊಕ್ಕ ಜಪುಡಾಡು ಎಲ್ಲೆ ಎಗ್ಗದಾದ ಮಲ್ಪೊಡು ಓಡು ಎಲ್ಲೆ ಮೇ ಪಂಡೇರಿ ಇಲ್ಲಡೆ ಪೋಯಿ ಪಂದ ಆರ್ನ ಇಲ್ಲಡೆ ದಯಪಂಡೆ ಇಂಕ ಆಪು ಜಾತ ಮಲ್ಪುನ ಸಿಚುವೇಶನ್ ಡಿಜ್ಜಾನಿತ್ತೆ ಮಸ್ತ್ ಐಟಮ್ ಮಲ್ಪರೆ ಪುನ ತಾಯಿಕಾದು ತಕ್ಕ ಎಲ್ಲೆದಾದಂದು. ಸೊ ಎಲ್ಲೆದ ಯುಗಾದಿದ ವೀಡಿಯೋಲ ಮಲ್ಪ ಈ ಸತಿ ಯುಗಾದಿಗೆ ಇಂಕ ಅಪ್ಪು ಬೊಚ್ಚು ಬಾಬಾ ಈ ಸತಿ ಯುಗಾದಿಗೆ ಇಂಕ ಬೊಚ್ಚ ಈ ಸತಿ ಯುಗಾದಿಗೆ ಇಂಕ ಮೊಬೈಲ್ ಗೊತ್ತಂಡಿ ಮೊಬೈಲ್ ದೆತ್ತೊಂಡು ಇಜಿಂಡ ಯಾರು ಯುಗಾದಿಗೆ ದೆತ್ತು ಕೊರ್ತು ಇರು ಕ್ಯಾಶ್ ಶಾರ್ಟೇಜ್ ಆಗ್ಬಿಡೊಂದು ಬೇಗಡೆ ದೆತ್ತುಕೊಂಡು ಇಜಿಂಡೆಲ್ಲ ಶಾರ್ಟೇಜ್ ಬಜೆಟ್ ಇದ್ದಿತ್ತು ಬಜೆಟ್ ಇಲ್ಲ ಹಾಗಾಗಿ ನಾನು ಕೆಲಸ ಹುಡುಕಬೇಕು ಅಂತ ಇದ್ದೇನೆ ನೋಡಬೇಕು ಏನು ಮಾಡೋದು ಅಂತ. ಬೆಂತುಲ್ಲೆ ಮೋಳು ಪತಿತು ಅವನು ಅಪ್ಪನು ಅಪ್ಪ ದೂರ ಪೋಯ್ನಿಯಾ ಅಪ್ಪು ಎಂಕ್ ಪೋಳ್ನಂಗಿಜ್ಜು ತಿಳಿಬಿದಲ್ಲ ಅಪ್ಪು ಅಪ್ಪು ಎಂಕ್ ಪೋಳ್ನಂಗಿಜ್ಜು ಕುಸಿದಿಲ್ಲ ಈಕೆಂ ಬರ್ಪಿನ ಕುಸಿ ಬಾರಿ ಪತಿತನಪ್ಪ ಅವಲಲ್ಲಿ ಬಾರಿ ಖುಷಿ ಅನಿಲ್ ಕುಂದುಲೆಗೆ ಕೈಟ್ ತೂಯೇ ಸೊ ಬೊಕ್ಕ ಅರ್ಧ ಸಾದಿಡ್ ಬನ್ನಾಗ ಬಾಲೆ ಜೆತ್ತೆ ಕಾರ್ಡ್ ಜೆತ್ತೆ ಬೊಕ ಬತ್ತದಿಲ್ಲಡ್ ಯಾನ್ ಕಜ್ಜಿ ಪೂರ ನುಪ್ಪು ಬೆಚ್ಚ ಉಂದು ಪೂರ ಬೆಚ್ಚ ಮಲ್ತುದು ಆಯಗ್ ಪೂರ ಒನಸ್ ಕೊರ್ದು ಆಯ್ನ ಬೊಕ ಜೆಪುಡು ಆಯ್ನ ಸೊ ಯಾನ್ ಎಂಚನ ವೀಡಿಯೋ ಮಲ್ಪರೆ ಪೋಯಿನ ಆಯ್ನ ಡೈಲಿ ರುಟೀನ್ ದ ಬಟ್ ನಡುಟು ಶಾಪಿಂಗ್ ಲ ಮಲ್ಪರೆ ಪೋಯ. ಸೊ ಎನ್ನಲ ಒನಸ್ ಆದ್ ಬಾಲೆ ಜೆಪುಡಾದ್ ಹಸ್ಬೆಂಡ್ ಮೊಬೈಲ್ ತೊಗೊಂದಿತ್ತೇರು ಒನಸ್ ಮಲ್ತೊಂದು ಸೊ ಅಂಚ. ಸೊ ಒಂದಾದಿತ್ತಿನ ಇನ್ನಿತ ವಿಡಿಯೋ ಈ ವ್ಲಾಗ್ ಇಷ್ಟ ಅಂಡ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆನೆ ಸಪೋರ್ಟ್ ಮಲ್ಪ್ಲೆ.